Hi friends, welcome back to my YouTube channel. ಎಂಚೊಲ್ಲರ್ ಮಾತಿರ್ಲ ಮಾತಿರ್ಲ ಸೌಖ್ಯ? ಸುರುವಂತಿ ನೀರ್ನ ನೀರ್ನ ಒಂಜಿ ಕಂಟೆಂಟ್ ತಿಕ್ಕುಂಡು. ಅನ್ನೆ ದಾದ ಕಂಟೆಂಟ್ ಮಂಡ ಅನ್ನೆ ಅಕ್ಕ ಏನ್ ಬಲ್ಲೆ ಪಲ್ಲೆ ಅನ್ನೆ ಆರ್ಡ್ರ್ ಮನ್ಪುವೆರಿಗೆ ಅವು ದಾದ ಒಂದ್ ಆರ್ಡರ್ ದಾದಣ್ಣ ಅರೆಗ್ ಪೊಣ್ಣು ತಿಕ್ಕೊಂದಿಜ್ಜತ ಒಲ್ಲ ಅರೆಗ್ ಆನ್ಲೈನ್ ಆನ್ಲೈನ್ ಆರ್ಡರ್ ಮನ್ಪುವೆರಿಗೆ ಇರೆ ಬೊಕ ತೂವರೆ ದಾನೆ. ಅಮೆಝಾನ್. ಅಮೆಝಾನ್ ಆರ್ಡರ್ ಮನ್ಪುವೆರಿಗೆ ಅವು ಎಂಚ ಇಪ್ಪು, ಅವು ಇಂಚ ಇತ್ತು ಕೂಜಲ್ ಕೊರಿಯನ್ ಲೆಕ್ಕ ಇಪ್ಪು. ಇರೆಗ್ ಅವು ಬೊಕ ಆರ್ಡರ್ ಮನ್ಪರೆ ಗೊತ್ತಾರಿ ಅವಳು ಬಂದು ಅಂತೆ. ಅವ ಅಕ್ಕ ಇನ್ನ ಬನಂತಾರ ಗಾಡಿ ಇನ್ನ ಪಂಡರತೆ. ಲೋನ್ ದೇದೆ ಪಂಡೇರ ಒಯ್ಕ್ ಲೋನ್ ಕಿನಿ. ಐಕ್ ದೇದಿನ್ ಲೋನು ಗಾಡಿ ಮಿಂದಲ ಪೊಸದೆ ತೊಂಜೆರ ತಗೊಂಡೆ. ಗಾಡಿ ಪರತ್ತೆ ಅಲೆನ್ ಫುಲ್ ಲೋನ್ IT ಬರ್ಪುಂಡು ಉಂಡೆ. ಐಕ್ ಒಂದು ತೂತರ ಆನ್ಲೈನ್ ಬುಕ್ ಮಲ್ಪುಂಡು ಒಯ್ಟ್ ಬರ್ಪುಂಡು ಲಾರಿಡ್ ಬರ್ಪುಂಡು ಪ್ಯಾಕ್ ಮಲ್ಪುವರು. ವಿಶ್ವ ಮದುವೆ ಆಗ್ಬಾರ್ದಿಗೆ. ಮದ್ವೆ ಆಗ್ಬಾರ್ದು. ದೇವಸ್ಥಾನ ಆಗುದಾದ್ರೆ ದೇವಸ್ಥಾನದಲ್ಲಿ ಆಗಿ ಸಿಂಪಲ್, ಖರ್ಚು ಇಜ್ಜಂದೆ. ಆಯತ ಖರ್ಚು ಆಗತ್ತೆ ಮದ್ವೆ ಅದು ಒಟ್ರಾಸಿ ಮಂಡೆ ವೆಚ್ಚ. ಮದ್ಮೆ ಮಲ್ಪರ ಖರ್ಚು ಮಾಡಿ. ಅವು ಅಲ್ಪ ಟೀ ಶರ್ಟ್ ಕೊಡ ಪೋಪುಲ ಅಲ್ಲ. ಗೈಸ್, ಪೆಪ್ಸಿ ಒಂದು ಸ್ನ್ಯಾಕ್ಸ್ ನಾಯಿ ಇತ್ತೆ ಐಸದ ತುಂಡುಂಡು ಅಕ್ಷತನ ಕೈಟಿಲ್ಲ ನನ್ನ ನಂಗಿದಿಲ್ಲ. ಉಂಗಿಲದ ರಿಂಗ್. ಅದೆಂತ ರೆಸಿಪಿ? ಪೆಪ್ಸಿ ಪೆಪ್ಸಿ ಪೆಸ್ಪಿ ನೇ. ಖುಷಿ ಆಪುಂಡು. ಇಂದೆ ಅಕ್ಕ 5 ರೂಪಾಯಿ ಸಾರಿ ಎದಕ್ಕೆ ಅಲ್ಲಿ ಇರ್ನ ತಿಂಡಿ. ಕ್ರಿಸ್ಪಿ ಅದ ಕ್ರಿಸ್ಪಿ. ಊರಜಿ ಶೇ ಇರಜಿ ಇಚ್ಚೆ ಕಿಸಿಗು ಬಳ್ಳಿ ಬಳ್ಳಿ ಬಳ್ಳಿ. ಐದು ಮೇರೆಗೆ ವಾರದಲ್ಲಿ ಚಿಕ್ಕು ಪೋಲಿ ಅಲ್ಲಿ ಅವಳು ರಟ್ಟು. ಐದು ಪಂಜಿದಾರೆ ಪೌಡರ್ ಹೋಗಪ್ಪ. ಒಯ್ಕ್ ಪಚ್ಚಿ ಪಚ್ಚಿ. ಜಿಂಪಲ. The ice. ಅರೆ ಖುಷಿ ಆಪುಂಡು. ಹ್ಮ್? ತಿಂತೆ. ಹಂಗಿದಲ್ಲ ಬೋಂಡ ಅವ್ ನೀರ ಬಿಡಿ ಇತ್ತಡೆಗೆ ಕುಡೊಂಜಿ ಒಡೆಗ ರಟ್ಟು ಗೊತ್ತಾಯ್ತು. ಉಪದ್ರ ತುಲೆ. ಚಿಕ್ಕು ಜ್ಯೂಸ್ ಲಾಕಾಪುಂಡು. ಶೋಕಾಪು ಚಿಕ್ಕುದ ಎಂಕೊಂಡು ಈ ಜನ ಅಂತಲೇ. ಟಾಟಾ ಬಾಯ್ ಲೆವೆಲ್ ಕುಲೊಂದು ಕೈಟ್ ಪೆಪ್ಸಿಲ್ಲ ತಿಂಡಿಲ್ಲ. ಬಸವ ಓಡಿ. ಬಸವ ಪುಂಡಿಯಾ ಪುಂಡಿಯಾ. ಹಾಗೆ ಅರ್ಥ ಆಗ ಪುಂಡಿ ಅಂತ ಕೇಂಡತ ಈಗ ಗೊತ್ತುಜ್ಜಿ, ಪುಂಡಿದ ಅರ್ಥನೇ ಗೊತ್ತುಜ್ಜಿ. ದರ್ಶನ. ಊಟನ ಅಂತ. ನಿಂದಾಯ್ತಾ? ಪುಂಡಿ ಆಯ್ತಾ? ಆಂಡಿಗೆ ಪುಂಡಿ ಬಂಡಾಕಲು ಉಣಸುಂದೆಂದೇರು. ಗೊತ್ತುಜ್ಜಿ ಊರ್ದಾಕಲು ಆಗ್ತತೆ. ಗಾಯ್ಸ್, ಅವತುಲೆ ಅವು ಆಶ್ವಿತ ಕೊಕ್ಕರೆ. ಕೊಕ್ಕರತ್ತಿ ಪಾರಿವಾಳ. ಅಲ್ಲ, ಒಂದು ಯಾನ್ ಒಂದು ತೋರದ ಯಾನ್ ಅವು ಕಡ್ಡಿ ಸಪುರದ ಆಶ್ವಿತ. ಓ, ಕಡ್ಡಿ ಉಂಡಾ? ಅವರೆಲ್ಲ ಉಂಟು ಜೂವ. ತೂಲೆ ಜನ ಇಂಡೈರೆಕ್ಟ್ ಆದ ಜೀವ ಇಜ್ಜಲ್ಲ ಕವರ್ ಅವು ಅಡೆ ಬೋಂಡಲ್ಲ. ಅಲ್ಲ, ಯಾನ್ ಅಡೆ ಅಂಟು ಅವನು ಪೆಡು ಹತ್ರ ಬರ್ತಾರೆ. ಅಲ್ಲ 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 ಅಲ್ಲ, ಯಾಲ ರಾಯ ಅಲ್ಲೇ ಅಲ್ಲೇ ಮಾರ್ಲಿ ಇರ್ಲಿಕ್ಕೆ. ಹಾಯ್ ಗೈಸ್, ಉಂಟು ಇನ್ನು ಏತು ಭಾರಿ ಒಳ್ಳೆ ಎಂಗಲ್ಲ ಹಂಗ. ಆಯ್ತು, ಸಪುರದ ಆಶಿತ. ಸಪುರದ ಆಶಿತಾಗೆ. ಅವು ಪಲ್ಲವಿದ, ಪಲ್ಲವಿ ಮೂಲ ಮಯೂರಿದ ಪಾಡು. ಪಲ್ಲವಿ, ಪಲ್ಲವಿ. ಏತ್ ಶೋಕ್ ಅತ್ತ. ಯಾನ್ ಅಲ್ಪ ನಡು ಉಂಟು ಏನು ಫೋಟೋ ಬಿಡ್ತೀನಿ. ಇತ್ತೆ ಕಮ್ಮಿ ಆಯ ಗೈಸ್, ಪೂರ ನೆಟೆ ನೆರ್ಪೇರ ಐಕ್ಲ. ನಾಯಿ ಬತ್ತುಂಡ ನಾಯಿಗಳ. ಆಪುಜಿ, ಪುಚ್ಚೆಲ ಆಪುಜಿ, ಪಕ್ಕಿ ಬತ್ತುಂಡಲ ಆಪುಜಿ. ಹಾಯ್ ಗಾಯ್ಸ್, ಒಂದು ಸಂಡೇ ಈವ್ನಿಂಗ್. ಇನಿ ಯಾನ್ ಸಡನ್ ಅದು ಖುಷಿನ ಬುಡ್ರೆ ಪೋಂದುಲ್ಲೆರ್ ದೊಡಮ್ಮ ಅಲ್ಲ ಇಲ್ಲಡೆ ಅಡೆಗೆ ಪೋಂದುಲ್ಲೆ ಅಕುಲ್ನೊಟ್ಟುಗು ಬರ್ಪನ ಅಂದ್ ಕೇಂಡೆರ್. ಅಂಚ ಪುಪ್ಪಿದಡ್ನಿ ಅಲ್ಲ. ಅಂಚ ಗೈಸ್, ನನ್ನ ಖುಷಿ ಇಲ್ಲ ದೊಡಮ್ಮಲ ಉಲ್ಲೇರು ದೊಡಮ್ಮನವಳು. ಯಾನ್ ಇಡೆ ಬತ್ತದು ನೆಟೆ ನಾಯಿಗ್ ಪುಚ್ಚೆನ್ ಬುಡಿಯೆ ಗೊಬ್ಬುನು. ಅಲ್ಲಿ ಅಲ್ಲಿ ಪುಚ್ಚೆಡ ಗೊಬ್ಬುನು. ಆಯೆ ಪುಚ್ಚೆಗ್ ಆಪುಜಿ ಅಲ್ಲಿ ಆಯನ್ ತೂಂಡ. ಅಲೆಗಂಡ ಪತ್ತುಂಡು ಕುಡೊರ್ತಿ ಪುಚ್ಚೆಲೊಲತ. ಅಲೆಗಂಡ ನಾಯಿನೊಟ್ಟು ಪತ್ತುಂಡು, ಆಯಗ್ ಪತ್ತುಜಿ. ಅಂಚ ಇತ್ತೆ ರಿಕ್ಷಾ ಒಂಜಿ ಬರ್ಪುಂಡು ಪಂಡೆ, ಅವು ಕಾತೊಂದುಲ್ಲೆ. ಅಂಚ ಆ ರಿಕ್ಷಾಡೆ ಅಡೆ ಮುಟ್ಟ ಪೋದು ದೊಡ್ಡಮ್ಮನಕ್ಲೆಗ್ ಬೊಕ್ಕ ಪೋಪು. ಒಂಜಿ ಪೋಯಿಂದು ಇತ್ತೆ ಎಂಕ್ ಲಾಗ್ ಮಂತೊಂದು ಆವೊಂದಿಜ್ಜಿ ಸರಿಗಡ್. ಪಂಡ ಕಾಂಡೆ ಲಕ್ಕುನು ಏ ತೂಲಗೆ ಪತುದು ಒಯ್ಪುನು ಉಂದು ಒಂಜಿ ದಿಯೋಡಿಂದ ಪಾಪ. ಐಕುಲು ಇತ್ತೆ ಬತ್ತು ಉಂತೊಂದುನಿ ಯಾನ್ ಪಿದಡ್ದತ್ತ ಲಾಗಿಂತುಲ್ಲ. ಆಯ್ಗ್ ನೆನ್ನೆ ಮೋಜು ಮಂತುಂಡ ಇಂಬೆ ಇತ್ತೆ ಪರ್ಕು ಎಂಕ್ ಲಾಗಿ ಲಕ್ಕ ಪೋ ಪೋ ಕಂಟಿ ಪೋಂಬೆ. ಈ ಮೇರಿ ಪೆಂಗಣ್ಣಿ ಕಂಡಿದುಲೇ ಬೋಕ್ ನೋಡ್ದು ಎನ್ನ ಬುಗ್ಗೆಲ್ಲ ಬರ್ಪೆ ಪೋ. ನಾನು ಬುಡ್ದುಂಡತೈತೆ ಕುಲ್ವೆ ಮಾತ್ರ ರಾತ್ರಿ ಬುಡ್ದೆ ಬಿಡ್ಪು ಕುಲ್ವೆ ಇಲ್ಲಡೆ ಕುಲ್ಲು ಅನ್ವೆ. ಪಾಪುಚು ಪಾಪುಚು. ಬತ್ತ ಖುಷಿನಕ್ಲ ಇಲ್ಲಡೆ ಬಸ್ಟ್ ಬತ್ತದು ಇಡೆ ಬನ್ನಾಗ ಐತಾಣ್ ಗೊತ್ತುಂಡು. ಗಂಟೆ 6:18, 6:20. ಓಲೆ ಕಿತ್ತಿ ತೋಜೋಲ್ ಆನಿ ಆನಿ ಇಲ್ಲಕ್ಕೆಲೆಗೆ ವೈದ್ಯನ ಒಕ್ಕ ವೈದ್ಯ ಜತ ಇತ್ತೆ ತೂವಲಿ ಸರಿ ಇಟ್ಟೆ ಇಲ್ಲ. ಅಕ್ಕ ಚೊಂಬುಡ್ ನೀರು ಮಾತ ಬತ್ತೀರ್. ಅದೇನು ಹಾಯ್ ಬನ್ನಿ. ಹಾಯ್ ಅಕ್ಕ, ಇಪ್ಪಂದು ಉರುವಾಂಡ ಇಜ್ಜ ಶೇ ಒಕ್ಕಡೆ ಬರ್ತೀನಿ ಖುಷಿ. ಅಲೆಗೆ ಉರುವ ಒಂದಿತ್ತು ಜಿಗೆ, ಅಲೆಗುಲ ಉರುವ ಪೂಜಿಗೆ ಸಾಲೆ ಶುರುವಾತ ಏಪ್ಪ? ಅಕ್ಕನ ಫ್ರೆಂಡ್ ಮನ್ಪೇರು 31, ಗೀತಕ್ಕನ ಫ್ರೆಂಡ್ ಮನ್ಪೇರು 29ಕ್ಕೊಂದು. ಅಂದ ಇದು ಏಪಗೆ? ಗೊತ್ತಿಜ್ಜಿ. ಗೊತ್ತಿಜ್ಜ? ಇವಾಗ ಎಂಚ ಶಾಲೆ? ಫ್ರೆಂಡ್ ಅವರಿ ಕಾಲ್ ಮಾಡೋದು ಪಂಡೇರ್ ಅಮ್ಮಡ ಖುಷಿ ಇದರ ಪಂಡೇರ್ ಇನಿ ಹತ್ತು ಕೋ ಮುರಾಣಿ. ಪೂರ ಒಂದೇರ್ನೇಕ್ ಪೂರ ಐಕ್ಲ. ಅಂದ ಇರ್ನ ಅಂದ ಬೈಂಡ್ ಪಡ್ದಾಂಡ. ಪೂರ ಆತಂಡ. ಆತಂಡ. ಅಕ್ಕನ ಜಾಸ್ತಿ ಇತ್ತು, ಐಟಮ್ ಜಾಸ್ತಿ ಅಣ್ಣ. ಹಾ, ಒಂದು ಪೂರ ತೂನ ಮೆಮೊರೀಸ್ ದುಂಬು ಎಂಕಲ್ ಅಂಟ ಅಂತ. ಎರಡು ಬ್ಯಾಗ್ ಬುಕ್ ಎರಡು. ಬೇಗ ಶುರು ಆಡ ಬಿಡ್ತ ಸಾಲೆ. ಕಮ್ಮ ಮನ್ಪೇರು ಫಸ್ಟ್ ದಿನ ಪೂರ್ತಿ ಬೊಕ್ಕ ಪೂರ. ಅಂದ ಓ ಖುಷಿನ ಫಸ್ಟ್ ದಿನನೇ ಕಡಪುಡ್ಕ ಅಂದ. ದಾಲ್ಬಂಡ ಕಜಾಪುರ ಬಿಚ್ಚರ I ಕಮ್ಮ ಬುಕ್ಕ. ಅಂದ ಇದಾಯ್ತ ಗ್ರೀನರಿ. ನಾಯಿ ಉಂಡಲಿ ಕುರಿಪುಡು ಆ. ಅಕ್ಕ ತಂಗಿ ಪಾತೆರ್ ಸುಮಾರು ದಿನ ಅಂಡತ್ತ ಪಾತೆರಂತೆ ಅತ್ತ. ಮಿಸ್ ಮಂತಾನ ಅಕ್ಕನ? ಯವ್ವಾ, ಅಲೆಗ್ಲ ಮಿಸ್ ಆತಜಿಗೆ. ಮೊಬೈಲ್. ಅಂದ ಆಲವ್ಲು ಟಿವಿದು ಅಂತಲ್ ಸೋ ಕೂಡ. ಭಾವನ ಅಡಿಗೆ ಹೌದು. ಈರ್ನ ಮನ್ಪುದ್ಯಾ ಅಡಿಗೆದ ಮಾತ್ರ? ಕೋರಿ ಉಂದು ಕೋರಿ ಸುಕ್ಕಗ, ಕೋರಿ ಸಾರೆ, ಕೋರಿ ಸುಕ್ಕಲ, ಕೋರಿ ಸಾರ್ಲ ಸುಕ್ಕೋಗ ತಾರಾಯಿ ಕೊತ್ತೊಂದು. ಹಾಯ್ ಗಾಯ್ಸ್, ಇಂಗ್ಲಿತೆ ಹಾಕಲು ಬೀಗ ಮಾಡ್ತಾರಾ? ಖುಷಿನ ಚಿಕ್ಕನ ಇಲ್ಲಡೆ ಒಂದುಲ್ಲ ಚಿಕ್ಕನ ಉಲ್ಲೇರು ಮೂಜಿ ಜನ. ಅವಳು ಬಗೆ ಬಗೆತ್ತ ಪ್ರಾಣಿಲುಲ್ಲಗೆ. ಐಕೆ ಅನ್ ಬತ್ತೀನಿ ವಿಡಿಯೋ ಅಂತ ಪರಪ್ನತ ಒಂಜಿ ಕಂಟೆಂಟ್ ಆಪಣತ. ಆ ಅದೇ ಈ ಜನ ಏರು ಗೊತ್ತುಂಡ ಮುರಣಿ ಇಂದೇರಿ ಇರೇತಿಕದಿನ ಒತ್ತಾರೆ ವಿಡಿಯೋಡು ಮುತ್ತುಲೆ ಮೊಲ. ವಾವ್, ಸೋ ಕ್ಯೂಟ್, ಹೌದಲ್ಲ? ಏತ್ ಮಲ್ಲ. ಅದಕ್ಕೆ ಇನ್ನಿ ತುಲೆ ರೆಡ್. ಅಗ್ಗಿಂಡ ಕೈ ಕೊರಂಡ ಉಂದಾಯ್ತ ಕಿನ್ನಿಯಾ? ಅದು ಮುರಣಿ ಒಟ್ಟಿಗೆ ಇತ್ತು, ಬೇತೆ ಬೇತೆ ಬಂದಿದೆ. ಅವಾಯ್ ಮಂದ ನಾನು ಅಗ್ಗಿಜ. ಇಂದು ಇನ್ನಿ ಒಂದು ಗುಡುಗುಸ. ಶೋಕು ಪಕ್ಕಿಲ್ಲಲ್ಲ. ಅಲ್ಲಿ ಒಂದೊಂದು. ಒಂದು ಪಕ್ಕಿಲ್ಲ. ಲವ್ ಬರ್ಡ್ಸಾ ಅಬು? ಆ ಮೂಲುಂಡು. ಶೋಕತ. ನಿನ್ನೆ ಸಾಂಕದ ನಾಡ ಎಂಕಲ್ ಪರ್ಮಿಷನ್ ಕೇಂದಿಜ, ಡೈರೆಕ್ಟ್ ಬಾಕಿಲ್ ದೆತ್ತ ಆ ಬೊಕ್ಕ ವಿಡಿಯೋ ಮಂತ. ಚಂದ ಸಿಕ್ಕತ್ತ ನೆಟ್ಪೇರು ಕುಸನ್ ಚಿಕ್ಕ ನೆಟ್ಪುಜೆ, ರೋಜ್ ಚಿಕ್ಕ ನೆಟ್ಪುಜೆ, ಆರು ಅಂಚ ನೆಟ್ಪುಜೆ, ರೋರ ನೆಟ್ಪೇರು. ಶೋಕುಂಡು. ಅಯ್ಯೋ, ಏನು ಪತ್ತು ಗಂದ. ಅವೆ ಇನ್ನೆ. ಅಲ್ಲ ಅಲ್ಲ, ಒಯ್ಪುನ್. ಇಂದ ಉಂದ ತಿನ್ನು. ನೆಕ್ಕಲ್ ತಿನ್ಪನ. ಇಂದ. ಅಬ್ಬೋ, ಐಕ್ ಕಟ್ಟುವನ್ ಬರ ಅಪ್ಪಾಜಿಯ. ಅಲ್ಲ ಅಲ್ಲ ಅಲ್ಲ, ತಿನ್ಪುಂತಿಲ್ಲ ಇಲ್ಲಿ ಇಲ್ಲಿ. ಅಯ್ಯೋ, ಅವು ಆಯ್ತಾ ಇನ್ನ ತಿನ್ಪುಂಡಲ್ಲ. ಅಲ್ಲ, ಅರ್ಧ ತಿಂದು ಫೈಟ್ ಮಂತೊಂದುಂಡು. ಇಂದ, ಈ ಒಂದು ತಿನ್ನು. ಹಾ, ಪೋಯ್ ಪೋಯ್. ಎನ್ನ ಉರ್ಚಿ ಏನದೆ ಏನ ವಿಡಿಯೋ ಬೋಡ. ಈ ಓನರ್ ಆತ. ಎನ್ನ ಬೋಡ ದುಂಬುದ. ಅಂಚ ವಿಡಿಯೋ ಬಿಡ್ತೀನಿ ಯಾವ ಅಂತೀರ ಮಾತ್ರ. ಪಕ್ಕಿ ಉಣ್ಣದೆ. ಶೋ ಬುಲ್ದು ಬುಲ್ದು ಬುಲ್ದು. ಅಲ್ಲೇ ಆಯ್ ಓನರ್ ಪೂರ ಸಾಂಕುದನ ಪ್ರೇಮಿ, ಪ್ರಾಣಿ ಪ್ರೇಮಿ. ಕಿನ್ನಿ ಕಿನ್ನಿ. ಓಲು. ಕಿನ್ನಿ ಇಂಚ ಬರ. ಕಿನ್ನಿಯಾ? ಅವು ಎಣ್ಣೆ ಗಂಟೆ ಕಿನ್ನಿಯ. ಅಲ್ಲ ಆಯ್ತಲ್ಲ ಕಿನ್ನಿ ತೋಜ. ಐಕಲ್ನ ತೋಜಿಂಡವು. ಒಂದು ಕೆತ್ತಿ. ಕೆತ್ತಿ ಉಂಡದ. ಅನೆ ಕಿನ್ನಿ they they they. ಅಲ್ಲ ಆಯ್ತು, ಕೆತ್ತಿ ಉಂಡು. ದೆ ಮುತ್ತುಲೆ. ಹೌದಿಲ್ಲ, ಹೌದಿಲ್ಲ. ದೆ ದೆ ಮುತ್ತುಲೆ. ಅಂತಲೇ ಪೂರ ಕತ್ತಲ ಪೋಯಿ. ಪೊಯ್. ಹಾಲ ನಿಲ್ಕೊತು ಅಂತ. ಓಲಂಜಿ. ಉಂಡು ಏಡು. ಏಡವು. ಏಡದ ಒಂದು ಪಾಪಯ್ಯ ಮನಿ ಪೂಜಿಂದೆ. ಇಲ್ಲ ಕಟ್ಟಿದ್ ಮತ್ತೆ. ಶೋಕುಂಡು.